ಮೇಸ್ತ್ರಿನಕ್ಲಾದುಪ್ಪು, ಪೇಂಟರ್ನಕ್ಲಾದುಪ್ಪು, ಎಲೆಕ್ಟ್ರಿಷಿಯನ್ನಕ್ಲಾದುಪ್ಪು, ಅದೆಲ್ಲ ಕೂಲಿ ಕೆಲಸದ ಅಂಚಿನ ಸಮಯಡ್ ಹೆಲ್ಪರ್ನಕ್ಲ ಮತ ನಿಕ್ಲು ಪಂಪ್ನಕ್ಲು ತೂದುತ್ತಾರೆ. ನಮರಂಜಿ ನಿನ್ನ ಕಲ್ಲು ಕೊರು ಅಂದ, ನಿನ್ನ ಆನಿ ಕೊರು, ನಿನ್ನ ಸುತ್ತೆ ಹೊರ ಕೊರು, ನಮರ ನಿನ್ನ ಸಬ್ಬಲ್ ಕೊರು. ಆ ಎಂಜಿನ ನೋಡು ಎನ್ನ ಸಬ್ಬಲ್. ನಮಸ್ಕಾರ ಮಾತ ಅನ್ನ ಅನ್ನ ಕನಕ್ಲೆ ನಿಗಲು ಪದ್ಯ ದುಪ್ಪು ಅದನ್ನ ಕವಿತೆ ಕವಿತೆ ಒಂದು ಪದ್ಯನೆ ಅಂಚಿತನ ಒಂಜೊಂಜಿ ಐಟ್ ಅಕೇರಿಗೆ ಒಂಜೇಲ ಕನ್ನ ಅಕ್ಷರ ಬಪ್ಪನೆ ತುದುಪ್ಪಾರು. ಐನ ಪ್ರಾಸ ಬದ್ದ ದಾದನ ಪನ್ಪೇರು ಪ್ರಾಸ ಒಂಜೇಲ ಕನ್ನ ಅಕ್ಷರ ಬಪ್ಪನೆ ಅಂಚಿನ ಒಂಜೊಂಜಿ ಕೆಲವು ಈ ಪಾತೆರಡ್ಲ ಅಂಚಿತನ ಪ್ರಾಸ ಬದ್ದನ ಕೆಲವೇರು ಕಡಪುಡ್ದು ಉಪ್ಪೇರು. ಒಂಜಿ ದಾದನ ಪಣ್ಣಾಗ ಅಂಚ ಲಾಸ್ಟ್ ಒಂಜಿ ಅವು ಪದ್ಯ ಲಾಸ್ಟ್ ಒಂಜಿಂದು ಒಂಜಿ ಪದ್ಯ ತಲಕ ಪಣ್ಣ ಒಂಜಿ ಒಂಜೇಲಗ ಸೂಟ್ ಹಾಪುನ ಅಂಚಿನ ಒಂಜಿ ಅಕ್ಷರ ಇತ್ತೆ ಈ ನಿಗಲು ತೂದುಪ್ಪಾರು. ಚೀಪೆದ ಗೀಪೆದ ಒಂಜೊಂಜಿ ಸೇರ್ಸಾವು ಚೀಪೆದ ಗೀಪೆದ ಗೀಪೆದಗೆ ದಾಲ ಮೀನಿಂಗ್ ಇಜ್ಜಿ ಅಂಡ ಒಂಜಿ ಪ್ರಾಸ ಬದ್ದ ಅದು ಉಪ್ಪಡ ಪಂಡ ಅಡೆಗೆ ಬುಡ್ದು ಅಂಚಿತನ ಈ ಪಾತೆರಡು ಕೆಲವೊಂಜಿ ಮಸ್ತ್ ಗಮ್ಮತ್ ಆಪುನಂಚಿನ ಜೋಕ್ಸ್ ಆಪುನಂಚಿತನ ಒಂಜೊಂಜಿ ಘಟನೆಗಳು ಪಾತೆರನ ನಡ್ತು ಹೋಪುಂಡು. ಅವು ನಮ್ಮ ಕೆಲವು ಫಸ್ಟ್ ಫಸ್ಟ್ ಪಾತೆರನಂಚಿನ ಭಾಷೆ ತಕ್ಲೆ ಗೊತ್ತುಪ್ಪಿ. ತುಳು ಪಾತೆರದ ಫಸ್ಟ್ ಕಲ್ಪನಾಕ್ಲೆ ಅವು ತುಳು ಗೊತ್ತುಪ್ಪಿ, ಇಂಗ್ಲೀಷ್ ಅಂಚ ಫಸ್ಟ್ ಗೊತ್ತುಪ್ಪನಾಕ್ಲೆ ಗೊತ್ತುಪ್ಪಿ, ಅಂಚನೆ ಕನ್ನಡರ್ಲ ಅಂಚಿನ ಮತ್ತ ಉಪ್ಪುಂಡು. ಅವು ಫಸ್ಟ್ ಕಲ್ತದ ತೂಪುನಕ್ಲೆ ಅವು ಇಂಚಿನ ಇಂಚಿನ ಮಾರೆ ಅಂಚ ಆಪುಂಡು. ಅವು ಐಕೆ ಕೂಡ್ಸವನಂಚಿನ ಪ್ರಾಸಬದ್ಧ ಒಂಜಿ ಪದ ಪಂದ್ ಗೊತ್ತುಪ್ಪಿ. ಐಟ್ ಗಮ್ಮತ್ ಆಪುನಂಚಿನ ಕೆಲವೊಂಜಿ ಘಟನೆಗಳು ಅಪ್ಪಂಡ ಆ ಘಟನೆಗಳು ದಾದ ಪಂದ್ ತೂವೊಡ್ದಂಡ ಎನ್ನ ಚಾನಲ್ ಸುರು ನಿಕ್ಲು ತೂಪುಂದಂಡ ಈ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುಲೆ, ಅಂಚನೆ ಇಟ್ಟು ಗಂಟೆಲ ಉಂಡು ಐನ್ ಒತ್ತು ಬುಡ್ಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಒಂಜಿ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಅಂಚನೆ ಕಮೆಂಟ್ ಮಲ್ಪುಲೆ ದಾದನ ಒಂಜಿ ಪಂಡ ಎಡ್ಡೆನಾತಿಜಿ ಮಾರಿ ಅಡಿ ಯಾಪಲಂದು ಅಂಚ ಮಂಡಲ ಮಲ್ಲೆಜ್ಜಿ ಈ ಕಮೆಂಟ್ ಮಲ್ತು ಬುಡ್ಲೆ, ಅಂಚನೆ ಶೇರ್ ಮಲ್ಪುಲೆ ಈ ಲಿಂಕ್ ಮಾತಿರ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆ ವಾಟ್ಸಪ್ ಗ್ರೂಪ್ ಅಂಚೆ ಮತ್ತೆ ಇತ್ತನ ಡೈಟ್ ಮತ್ತು ಫೇಸ್ಬುಕ್ ಮತ್ತು ಕಡಪುಡ್ದು ಬುಡ್ಲೆ. ಅಂಚನೆ ಬಲೆ ವೀಡಿಯೋ ಶುರು ಮಲ್ಪುಗ. ಅಂಚಿನಿಟೆ ಕುಡೊಂಜುಂಡು ಪಂಡ ನಮ್ಮ ಸಾದಿ ಮತ್ತ ಕೇನ್ನಗ ಅವು ಒರಿಯೇ ಸಾದಿ ಕೇನ್ವೆ ಇಂಚ ಸಾದಿ ಕೇನೊಂದು ಪೋನಗ ಒಂಜಿ ಅಂಜೋ ಬರೋದು ಪಂಜನ ಅಂಜೋಡ ಕೇನ್ವೆ ನಮ್ಮ ಸಂಕಪ್ಪನ ಇಲ್ಲು ಒಲ್ಪ ಬಂದು ಸಂಕಪ್ಪನ ಇಲ್ಲು ಒಲ್ಪ ಪಣ್ಣಗ ಮೀ ಬಂತೆ ಹೂ ಅಂಚಿ ಬಸ್ ಸ್ಟ್ಯಾಂಡ್ ಮುಲೆ ಸೀದ ಓಪುಂಡತ ಸೀದ ಪೋನ ಬಸ್ ಸ್ಟ್ಯಾಂಡ್ ತೋಜಿನತ ಬಸ್ ಸ್ಟ್ಯಾಂಡ್ ತಲ್ಪ ಒಂಜಿ ತಿರ್ಗಾಸುಂಡು ಇಂಚ ಲೆಫ್ಟ್ಗೆ ಒಂಜಿ ತಿರ್ಗಾಸುಂಡು ಆ ತಿರ್ಗಸ್ತವಳು ಈರೊಂಜಿ ಕೆಲಸ ಮಲ್ಪೆ ಆ ಎನ್ನುವೆ ತಿರ್ಗಾಸ್ತವಳು ಏನೊಂಜಿ ದಾದ ಕೆಲಸ ಮಲ್ಪೆ ಕೆಲಸ ಮಲ್ಪೆರೆ ಎಂಬೆ ತಿರ್ಗಾಸ್ತಾಡೆ ಕಡಪುಡ್ದು ಬಿಡ್ನ ಅಂಚ ಆಪುಂಡು ಕೆಲಸ ಪಂಡ ಅಂಚ ನಿಕ್ಲು ತಿರ್ಗಾಸ್ಕ ಪೋಲೆ ಅವಳು ಒಂಜಿ ಕೆಲಸ ಮಲ್ಪೆ ಪಂಡ ತಿರ್ಗುಲೆ ಅಂಚಿತನ ಒಂಜಿ ಅರ್ಥ ಆದು ಪೋರ್ಲೆ ಅವು ಅಂಚನೆ ಕೆಲ್ ಕುಡೊಂಜಿ ನಮ್ಮನದ ಬತ್ತಂಡ ಅಂಚ ಬಸ್ ಸ್ಟ್ಯಾಂಡ್ ಮತ್ತು ಕೇನ್ನಂಡ ಅದು ದಾದಾಲ ಒಂಜಿ ಅಂಗಡಿ ಮತ್ತು ಕೇನ್ನಂಡ ನಮ್ಮ ಸುಂದರನ ಅಂಗಡಿ ಉಲ್ಪ ಕೇನ್ನ ಆ ಜನ ಪನ್ಪುಂಡು ಸುಂದರನ ಅಂಗಡಿ ಸೀದ ಪೋಡು ಇಂಚ ಸೀದ ಪೋನಾಗ ಲೈಟ್ ಉಂಡತ ಲೈಟ್ ಲೈಟ್ ಆ ಒಂಜಿ ಲೈಟ್ ತೋಜುಂಡು ಆ ಲೈಟ್ ತಲ್ಪ ಆಮೇಲೆ ಪೋನಾಗ ಒಂಜಿ ಮಣ್ಣದ ರೋಡು ಆ ಮಣ್ಣದ ರೋಡ್ ಉಳಾಯಿಡೆ ಪೋದು ಒಂಜಿ ಐಡಿಯಾ ಮಲ್ಪಲೆ ಆ ಐಡಿಯಾ ಮನ್ಪೆರೆ ಮಣ್ಣದ ರೋಡ್ ತಡೆ ಪೋಡು. ಬೊಕ ಈ ಸ್ಟೂಡೆಂಟ್ ಮಕ್ಳು ಮತ್ತು ಈ ಮುಖ್ಯವಾದ ಆಟೋಮೊಬೈಲ್ ಆದುಪ್ಪು ಇಂಚಿನ ಕೋರ್ಸ್ ಮತ್ತು ಉಪ್ಪುಂಡು ಅಂಚಿನ ಕೋರ್ಸ್ ಮತ್ತು ಕಲ್ಪನ ಅಂಚಿನ ಟೈಮುಡು ಬೇತೆ ಜನಕ್ಕೆ ಮತ್ತು ಪನ್ಪಿರಿ ನಿಕ್ಲು ಈತೆ ಕಲ್ತಾರತ ಕಲ್ತದ 2 ವರ್ಷ ನಿಕ್ಲು ಮೂಲು I T I course ಮಂತದ ನಿಕ್ಲು ಒಂಜಿ ದುಬೈಗೆ ಪೋಡು ನಿಕ್ಲು ಒಂಜಿ ದುಬೈಗೆ ಪೋಡು I T I ಮಂತದ ಮೂಲು ಒರೆಂಗುಣ ತೋಡು ಒಂಜಿ ದುಬೈಗೆ ಪೋಡು ಒಂಜಿ ಅಮೇರಿಕಾಗೆ ಪೋಡು ಒಂಜಿ ಇಟಲಿಗೆ ಪೋಡು ಒಂಜಿ ಲಂಡನ್ಗೆ ಪೋಡು. ಅಮೇರಿಕಾ ಉಪ್ಪುನ ಒಂಜೆ, ಬ್ರಿಟನ್ ಉಪ್ಪುನ ಒಂಜೆ, ದುಬೈಲ ಒಂಜೆ ಉಪ್ಪು ಅವಂಚ ಮೊಕಲೊಂಜಿ ಇಂದು ಅಭ್ಯಾಸ ಒಂಜಿ ರಡ್ಡು ಅವು ಏನು ಪಂಡದು ಒಂಜಿ ದುಬೈಗೆ ಪೋಡು ಒಂಜಿ ಅಡೆ ಪೋಡು ಒಂಜಿ ಇಡೆ ಪೋಡು ಒಂಜಿ ಪೋಪುಂಡು ಒಂಜಿ ಉಪ್ಪುನವು ಕೆಲವರೆಗೆ ಕ್ರಿಕೆಟ್ ಬೇರೆ ಮರೆ ಒಂಜಿ ಬೊಕ ಇದು ರಡ್ಡು ಉಂಡು ಅಂಚ ಆಪುಂಡು. ಕೆಲವೊಂಜಿ ಟೈಮ್ ಇಂಚ ಎಂಕ್ಲೋರ ಒಂಜಿ ಮೆಕ್ಯಾನಿಕ್ ಒಂಜಿ ದಾದನ ಒಂಜಿ ರಿಪೇರಿ ಎಂಕ್ಲು ಕೆಲಸ ಉಪ್ಪುನಗ ಅವಳೊಂಜಿ ಅಂಗಡಿ ಇತ್ತು ಅವು ಅಂಚ ಸುರತ್ಕಲ್ ಉಳ್ಳಾಯ್ಡು ಅವಳು ಪೋನಾಗ ಉಲ್ಲ ಅವು ಎಂಕಿತ್ತ ನೆನಪಿಜ್ಜಿ ಅಂಚ ಉಳ್ಳಾಯಿ ಪೋನಾಗ ಒಂಜಿ ಉಳ್ಳಾಯ್ದ ರೋಡ್ಡೆ ಪೋನಾಗ ಮಸ್ತ್ ಕೇನೊಂದು ಕೇನೊಂದು ಪೋಯ ಎಂಕ್ಲು ತಿಕ್ಕಿದಿಜ್ಜಿ ಲಾಸ್ಟ್ ಅವಳೊಂಜಿ ರೋಡ್ ಒಂಜಿ ಜನ ಬರೋಂದಿತ್ತನು ಮಣ್ಣದ ರೋಡ್ ಆ ರೋಡ್ ಪೋನಾಗ ಎಂಕ್ಲು ಕೇಂಡ ಉಂದು ನಮ್ಮ ಒಂಜಿ ಸಾಯಿ ಎಲೆಕ್ಟ್ರಿಕ್ ಅಂದ ಒಂಜಿ ಎಲೆಕ್ಟ್ರಾನಿಕ್ದ ಅಂಗಡಿ ಮುಲೆ ಉಳ್ಳು ಆ ಜನ ಬಂದು ನಿಗಳು ಸೀದ ಪೋಲೆ ಈ ರೋಡ್ ಸೀದ ಪೋನಾಗ ಒಂಜಿ ಒಂಜಿ ಕಿಲೋಮೀಟರ್ ಸೀದ ಪೋನಾಗ ಅವು ಹೈತಾಲ್ ಒಂಜಿ ದಾದನ ಒಂಜಿ ಇಂಚಿನ ಮಣ್ಣ ಜನ ಒಂಜಿ ಬೋರ್ ಒಂದು ತಿಕ್ಕೊಂಡು ಇಲ್ಲು ತಿಕ್ಕೊಂಡು ಇಲ್ಲದ ಕೈತಾಲ್ ಒಂಜಿ ಬೋರ್ಡ್ ಉಂಡು ಆ ಬೋರ್ಡುನೇ ನಿಕ್ಲು ತೂಲೆ ಆ ಬೋರ್ಡುನೇ ನಿಕ್ಲು ತೂಲೆ ನಿಂಚ ಎಂಕ್ಲಿಗೆ ಆಚೆ ಬೋರ್ಡು ತೂಡ ಎಂಕ್ಲಿಗೆ ಬೋರ್ಡು ಅತ್ತ ಆ ಬೋರ್ಡುನ ತೂಲೆ ಅವಳೇ ಉಂಡು ಅಂಚ ಆ ಬೋರ್ಡುನೇ ತೂಲೆ ಬಂದ ನಮಕ್ ಒಂಜಿ ಫಸ್ಟ್ ಆ ಆ ಊರ್ದ ಅಂಚಿತನ ಒಂಜಿ ಅಭ್ಯಾಸ ಅದು ಎಂಕ್ಲೆ ಫಸ್ಟ್ ಬೋರ್ಡುನೇ ತೂಲೆ ಬಂದು ಇಂಚಿನ ಎಂಕ್ಲೆ ಬೋರ್ಡ್ನೇ ತೂದ ಉಂತೋಡ ಅವಳು ಬಯ್ಯ ಮುಟ್ಟ ನಾನು ನಿಗಿಲಿಂಚ ಮೇಸ್ತ್ರಿನಕ್ಲು ಒಟ್ಟುಗು ಅದು ದಾದಲ ಹೆಲ್ಪರ್ನ ಅದು ಮತ್ತು ಪೋಪುನಾಂಡ ಕೆಲವು ಮೇಸ್ತ್ರಿನಕ್ಲು ಕೆಲವು ಕೆಲಸದಾಕ್ಲು ಅಂಚ ಪನ್ಪೇರು ನಮ್ಮರ ನಿನ್ನ ಕಲ್ಲೊರ ಗುರು ನಿನ್ನ ಸುತ್ತೆ ಗುರುವರ ನಮ್ಮರ ನಿನ್ನ ಆನಿ ಗುರುಗಿ ನಿನ್ನ ಸಬ್ಬಲ್ ಗುರುಗಿ ಎಂಚಿನ ನಿನ್ನನೆ ಪೂರ ಎನ್ನನೆ ಪೂರ ಎನ್ನೆನ್ ಪೂರ ಆ ಜನಕ್ಕೆ ಅನ್ಕೊರು ಅಂಚಿನ ಮತ್ತು ಒಂಜಿ ಇಪ್ಪುಡು ಒಂಜಿ ಅವು ಪ್ರಾಸಬದ್ಧ ಪನ್ಪೇರು ಅಂಚಿತನ ಒಂಜಿ ಪ್ರಾಸ ಐನು ತೂಣ ಒಂಜಿ ಭಯಂಕರ ಕಾಮಿಡಿ ಅಪ್ಪು ನಮಕ್ ಮಾತ್ರ ಇಜ್ಜಿಲ್ಲ ನಿಜಕ್ಲ. ಕೆಲವರ ಐಟ್ಲ ದಾಲೇಜಿ ಸೀದಾ ಸೀದಾ ಬತ್ತದ ನಮ್ಮರೆ ಒಂಜಿ ಐಡಿಯಾ ಮಲ್ಪಿಯ ಒಂಜಿ ಐಡಿಯಾ ಮಲ್ಪು ಎಂಜಿನ ಒಂಜಿ ಐಡಿಯಾ ಮಲ್ಪು ಎಂಜಿನಿಗೆ ಬೋಡದ ಐಡಿಯಾ ಮಲ್ಪು ಆಯನ ವಿಷಯ ಬೊಕ್ಕ ಬರು ಫಸ್ಟ್ ಐಡಿಯಾ ಮಲ್ಪು ಅಂಜಿನ ಮರೆ ತೂಳ ಮರೆ ವರ ವರ ತೂಳ ಮಾರೆ ವರ ತೂಳ ಮಾರೆ ಫಸ್ಟ್ ಆಯನ್ ತೂಡು ಇಂಚ ಮೋನೆ ಐಡ್ದು ಬೊಕ್ಕ ನಮ್ಮ ಬೇಲೆ ಎಂಚಿನ ನಮಕ್ ಗೊತ್ತಾವಡು ಆಯ್ ಪಂಡ್ದಾವಡು ಆತ್ನಾಟ ನಮ್ಮ ಐಡಿಯಾ ಮಂತೊಂದು ತೂ ಒಂದು ಉಪ್ಪು ನೋಡು ಅಂಚಿನ ಮತ್ತೊಂದು ಅವಂಜಿ ಸ್ವಾರಸ್ಯಕರ ಅಂಚಿನ ಕಾಮಿಡಿ ನಾನು ಮಸ್ತ್ ತೂಯೆ ಕೆಲವರು ಪಾತೆರ್ನಂಚಿನ ಅವಂಜಿ ಪಾತೆರ ಉಂಡು ಐಟ್ ಅವಂಜಿ ಸ್ವಾರಸ್ಯ ಲಾಸ್ಟ್ಲ ಆಮೇಟ್ಲ ಏಮೇಟ್ಲ ಒಂಜಿ ಪ್ರಾಸಬದ್ಧ ಆದ್ ಒಂಜಿ ಕವನ ಮಲ್ಪುಲೆ ಆ ರೀತಿ ಒಂಜಿ ಸೋಕುಡೆ ಪಾತೆರ್ ಅವು ಲಾಸ್ಟ್ ಅಂದ್ರೆ ಕೊಂಜಿ ಇಂದು ಇಂದು ಪಲ್ಲವಿ ಅಂಚಿತ್ತಿನ ಮತ್ತು ಸೇರನಗಲ ಒಂಜಿ ಮಸ್ತ್ ಆಪುಂಡು ಈ ಚೀಪೆದ ಇಪ್ಪೆದ ಉಂಡ ಚೀಪೆದ ಗಿಪ್ಪೆದ ನಿಕ್ಲೆಗ್ ಚೀಪೆದ ಗಿಪ್ಪೆದ ಅವು ಉಂದು ಚೀಪೆ ಉಂಡು ಅವು ಚೀಪೆ ಇಜ್ಜಿ ಅಂಚ ಅವಂಜಿ ಪ್ರಾಸಬದ್ಧ ಆದ್ ಪನ್ಪುನ ಅಂಚಿತ್ತಿನ ಚೀಪೆದಗ ಐತ ಇಕ್ಕರ್ ಒಂಜಿ ಗೀಪೆದಲ ಸೇರ್ಸಾವು ಅಂಚಿನ ಮಸ್ತ್ ಉಪ್ಪುಂಡು ಅಂಚಿತ್ತಿನ ನಮ್ಮ ಪನ್ನರೆ ಪಂಡ ಮಸ್ತ್ ಉಪ್ಪುಂಡು ಅವಂಜಿ ಹಾಸ್ಯಾಸ್ಪದ ಪಂಡ ಒಂಜಿ ಸ್ವಾರಸ್ಯವಾಯಿನಂಚಿನ ಹಾಸ್ಯವು ಸಾಮಾನ್ಯ ಹಾಸ್ಯ ಅತ್ತ ಒಂಜಿ ಪಾತೆರ್ಲಕ ಆತವು ನಮ್ಮ ಐನ್ ಕೇನ ನಮಕ್ ಒಂಜಿ ಮನಸ್ಸುಡು ಮನರಂಜನೆ ಆಪುಂಡು ಅಂಚಿತ್ತಿನ ಕಾಮಿಡಿ ಅವು ಕೆಲವೆರ್ ಒಂಜಿ ನಮೂನೆದ ಅವು ಒಂಜಿ ಅವು ಪಂಡ ಐನ್ ನಮಕ್ ವರ್ಣಿಸೆಲ ಸಾಧ್ಯ ಪಂಡ ಯಾನ್ ಇಂಚಿತ್ತಿನ ಒಂಜಿ ಪ್ರಾಸಬದ್ಧ ವಿಷಯನ ಫಸ್ಟ್ ತೂಯಿನಿ ಫಸ್ಟ್ಲ ಲಾಸ್ಟ್ಲ ಯಾನ್ ಇತ್ನಟ ಏರ್ಲ ಕೇಂದಿಜಿ ಎಂಕ್ಲೊರ ಮಣಿಪಾಲ ಪೋದುಪ್ಪುನಗ ಅವ್ಲೊಂಜಿ ಕೆಲಸ ಇತ್ತಿನ ಅಂಚ ಪೋನಗ ಒಂಜಿ ಉಲಾಯಿಡ್ ಒಂಜಿ ರೋಡ್ ದಾದನ ಒಂಜಿ ರೋಡ್ ಐಟ್ ಅವ್ಲೊಂಜಿ ಇಂಚಿನ ಸಂಕದ ಸೇನೆರ್ ದಾದನ ಒಂಜಿ ಇಲ್ಲ್ ಸಂಕ ಸೇನೆರ್ ದಾದನ ಒಂಜಿ ಇಲ್ಲ್ ಇತ್ತಿನ ಆ ಸೇನೆರ್ನ ಇಲ್ಲದ ಕೈತಲ್ ಎಂಕ್ಲ ಒಂಚೂರು ಬೇಲೆ ಇತ್ತಿನ ಆ ಸೇನೆರ್ನ ಇಲ್ಲಡ್ ಎಂಕ್ಲ ಪೋಡಿತ್ತಿನ ಅವಳೆ ಮಸ್ತ್ ಎಂಕ್ಲು ನಾಡಿ ಎಂಕ್ಲೆ ತಿಕ್ಕ್ದಿನ ಇಜ್ಜಿ ಬೊಕ್ಕ ಜನಲ ಇಜ್ಜಿ ಅವಳು ಪಂಡ ರೋಡ್ ಮಣ್ಣದ ರೋಡ್ ಜನಕ್ಲೆ ಇಜ್ಜಿ ಏರ್ಲ ಇಂಚ ಪೋನ ಒರಿ ಒರಿ ಏರ್ ಅಂಜೋ ಬರೊಂದು ಇತ್ತಿನ ಒಂಚೂರು ಪ್ರಾಯದ ಅಂಜೋ ಆ ಜನ ಬರೊಂದು ಪೋನ ಎಂಕ್ಲು ಕೇಂಡ ಉಂದು ಸೇನೆರ್ ನಿಲ್ಲುಲ್ಪ ಅಂಚ ಆ ಜನಕ್ಕೆ ನಿಂಜ ರವಿಶಂಕರ್ ರವಿಶಂಕರ್ ದಾದಾನ ಎಂಕ್ಲೆ ಗೊತ್ತಿಜ್ಜಿ ಅವು ಸೇನೆರ್ ಪಂಡ ಮುಳ್ಳು ಒಂಜಿ ಉಂಡುಗೆತ ಆರ್ನ ಒಂಜಿ ಇಲ್ಲ್ ಪೋಡಿತ್ತಿನ ಸಂಕದ ದಾದಾನ ಪಂಡ್ ಪನ್ಪೆ ಆ ಆರ್ನೆಲ್ಲು ಮುಲು ಸೀದ ಪೋಲೆ ಇಂಚ ಸೀದ ಪೋನಗ ಅವ್ಲು ಒಂಜಿ ತಾರದ ಬಿತ್ತಿಲ್ ತಿಕ್ಕುಂಡು ತಾರದ ಬಿತ್ತಿಲ್ಡ್ ಒಂಚೂರು ಅಗರನ ರಡ್ಡ್ ತಟ್ಟದ ಒಂಜಿ ಇಲ್ಲು ತಿಕ್ಕುಂಡು ಐರ್ದ್ ಬೊಕ್ಕ ಒಂಚೂರು ಪೋದು ಆ ಮುಳಿತಿಲ್ ಉಂಡು ಅಲ್ಪ ಮೊಲ್ಲ ಗೇಟ್ ತಲ್ಪ ಎನ್ನುಲೆ ನಿಕ್ಲು ಆ ಮೊಲ್ಲ ಗೇಟ್ ಉಂಡತ ಅಡೆ ಪೋದು ಎನ್ನುಲೆ ಎಂಕ್ಲೆಗ್ ಆಚೆ ಮೊಲ್ಲ ಗೇಟ್ ದಡಿಪುಡು ಎನ್ನೋಡ ಅವಳು ಎನ್ನುಲೆ ಉಲಾಯಿಗಿಂಚ ಎಂಕ್ಲೆಗ್ ಆಚೆ ಆ ಅವ್ವೇನೆ ಇಲ್ಲು ಎಂಚ ಆ ಅವ್ವೆ ಅವ್ವೆ ಇಲ್ಲ ಅವ್ವೆ ಎಂಕ್ಲೆ ಎನ್ನಿಯ ಈ ಜನ ಎನ್ನುಲೆ ಪಂಡ ದಾದ ಎಂಕ್ಲೆ ಪಕ್ಕ ಗೊತ್ತಾಂಡ ಅವು ಇಂಚ ಪೋದು ಎನ್ನುಲೆ ಪಂಡ ಒಂಜಿ ಉಲಾಯಿ ಪೋಲೆ ಒಂಜಿನ ಮೀನಿಂಗ್ ಅದು ಪೋಡು ಪಂಡ ಎಂಕ್ಲೆ ಎನ್ನಿಯ ಎಂಕ್ಲೆ ಗೊತ್ತಿಜೆ ಇಂಚಿನ ಆ ಜನ ಅಂಚ ಎನ್ನುಲೆ ಪಂಡ ಅಂಚಿನ ಲೈಫ್ ಯಾನ್ ಫಸ್ಟ್ ಕೇನ್ ಪ್ರಾಸಬದ್ಧ ಅಂಚಿನ ಬೇತ ಒಯ್ಲ ಕೇಂದಿಜಿ ಯಾನ್ ಅಂಚ ಅಂಚಿ ಪೋದು ಒಂಚೂರು ಅಲ್ಲಿ ಬಸ್ ಸ್ಟ್ಯಾಂಡ್ ಅವ್ಳು ಕೆಲಸ ಉಂಟು ಅಡೆ ಪೋದು ಒಂಜಿ ಐಡಿಯಾ ಉಂಟು ಅಂಚ ಮಾತ ಕೇಂದೆ ಮಸ್ತ್ ಒಂದು ಅಡೆ ಪೋದು ಎನ್ನುಲೆ ಪಂಡ ಅಂಚಿನ ಫಸ್ಟ್ ಕೇನ್ ಇನ್ನೊಂಜಿ ಎಂಕ ಮಸ್ತ್ ಫೀಲಿಂಗ್ ಅಂಟು ಎನ್ನುಲೆ ಐಟ್ಲ ಒಂಜಿ ಸ್ಪೆಷಾಲಿಟಿ ಸ್ಪೆಷಾಲಿಟಿ ಐಟ್ಲ ಉಂಡು.